ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಮುಖ್ಯಾಂಶಲು. ಫೆಬ್ರವರಿ 15 ಸೋಮವಾರ ನಡು ರಾತ್ರಿಡ್ಡೆ ರಾಜ್ಯ ಮಾರ್ಗದ ಮಾತಾ ಟಾಲ್ ಗೇಟೆಡ್ ಫಾಸ್ಟ್ಯಾಗ್ ಕಡ್ಡಾಯ. ಎಲ್ಪಿಜಿ ಅಟಲ್ ಗ್ಯಾಸ್ ಬೆಲೆ ಏರ್ನ ಬೇರಿಕೆ ತೈಲ ಬೆಲೆ ಏರೈನ ಕೇಂದ್ರ ಸರ್ಕಾರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಸಭಾಂಗಣಡು ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನ ಸಂಚಲನಾ ಸೇವಾ ಟ್ರಸ್ಟ್ ಪಡುಮಲೆತ ನಿಲೆಟ್ಟು ಬ್ರಹ್ಮಕಲಶದ ತುಂಬತ್ತ ಸಮಾಲೋಚನಾ ಸಭೆ. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ನಿಲೆಟ್ಟು ಕಾಶಿ ಮಠಾಧೀಶರು ಶ್ರೀ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯನ್ನ ದಿಗ್ವಿಜಯ. ಬನ್ಸ್ ಬೆಹರಿಂದ ನಿಲೆಟ್ಟು ಕೊಲ್ಲಿ ರಾಶುಲೆಡು ಕೊರೋನಾ ಪೊರ್ತುಡು ಗಾನ ಕೋಗಿಲೆ ಅಂತರ್ಜಾಲ ಸಂಗೀತ ಕಾರ್ಯಕ್ರಮ. ದುಬೈಡು ಇನಾಮು ಕೊಡ್ಪುನ ಕಾರ್ಯಕ್ರಮ. ವಾರ್ತೆದ ವಿವರ. ರಾಷ್ಟ್ರೀಯ ರಾಜಮಾರ್ಗಗಳು ಸಂಚಾರ ಮಲ್ಪುನ ಮಾತಾ ಗಾಡಿಲು ಟಾಲ್ ಪ್ಲಾಜಾಡು ಕಾಸ್ ಕಟ್ಟರೆ ಸೋಮವಾರ ನಡು ರಾತ್ರಿಡ್ದು ಫಾಸ್ಟ್ಯಾಗ್ ಕಡ್ಡಾಯ ಆತನ. ಫಾಸ್ಟ್ಯಾಗ್ ಇಜ್ಜಾಂದಿನ ಪೊರ್ತುಡು ನಿಘಂಟದ ಕಾಸಿಡ್ದು ಒಂಜಿ ಪಾಲು ಹೆಚ್ಚ ಕಟ್ಟುಡಾಪುಣೊಂದು ಕೇಂದ್ರ ಭೂಸಾರಿಗೆ ಮಂತ್ರಾಲಯ ತೆರಿಪಾದನ. ರಾಷ್ಟ್ರೀಯ ರಾಜಮಾರ್ಗಗಳು ಸಂಚಾರ ಮಲ್ಪುನಗ ಡ್ರೈವರ್ಲು ಗಾಡಿಲಿನ ಯಜಮಾನರು ಟೋಲ್ ಪ್ಲಾಜಾಡು ಕಾಸ್ ಕಟ್ಟರೆ ಸೋಮವಾರ ನಡು ರಾತ್ರಿಡ್ದು ಜಾರಿಕು ಬರ್ಪುನಂಚ ಫಾಸ್ಟ್ಯಾಗ್ ಕಡ್ಡಾಯ ಆಪಂಡು. ಒಂಜೇಳ್ಯ ಫಾಸ್ಟಾಗ್ ಇಜ್ಜಾಂದಿನ ಪೊರ್ತುಡು ಅಂಚಿನ ಗಾಡಿಲಿನ ಯಜಮಾನರು ಡ್ರೈವರ್ಲು ನಿಘಂಟದ ಕಾಸ್ತ ರಡ್ಡು ಪಾಲು ಕಟ್ಟುಡಾಪುಂಡು ಪಂದು ಕೇಂದ್ರ ಭೂಸಾರಿಗೆ ಮಂತ್ರಾಲಯ ತೆರಿಪಾದಂಡ. ಕಾಸ್ತೆ ತುನ್ನ ಮಾತಾ ರಾಷ್ಟ್ರೀಯ ರಾಜಮಾರ್ಗಗಳು ಬೊಕ್ಕ ಬೇತೆ ಮಾರ್ಗಳೆನ್ನು ಫಾಸ್ಟ್ಯಾಗ್ ಮಾರ್ಗಂದ ಲೆಕ್ಕಗುದೆ ತೊಂದ್ವೆರು ಜನವರಿ 1 ಫಾಸ್ಟ್ಯಾಗ್ ಕಡ್ಡಾಯಂದೆ ಇತ್ತಂಡು. ಅವೆನ್ನು ದುಂಬುಕೊನುವುದು ಫೆಬ್ರವರಿ 15 ಮಲ್ತಂಡು. ಭೂಸಾರಿಗೆ ಮಂತ್ರಾಲಯದ ಕಾರ್ಯಾಂತರ ಗಿರಿಧರ್ ಅರಮನೆ ಈ ಸಂಬಂಧ ರಾಜ್ಯುಳಿನ ಮುಖ್ಯ ಕಾರ್ಯಾಂತರಿಗೂ ಓಲೆ ಬರೆತಿರು. ಫಾಸ್ಟ್ಯಾಗ್ರದು ಕಾಪುನ ಪೊರ್ತು ಕಮ್ಮಿ ಆಪುಂಡು, ಇಂಧನ ಒರಿಪಾವುಂಡು, ವಾಯುಮಾಲಿನ್ಯ ಕಮ್ಮಿ ಆಪುಣುಂದು ಪಂತೆರು. ಇತ್ತೆ ಫಾಸ್ಟ್ಯಾಗ್ ಗಲಸುನಕಲ್ನ ಸಂಖ್ಯೆ 2,54,00,000 ಆತಿತ್ತದು. ಒಟ್ಟಾಪುನ ಕಾಸಡು 180 ನೇರ್ದು ಒಟ್ಟಾಪುಂಡು. ನಿಚ್ಚಲ 89 ಕೋಟಿ ಕಡಪುಂಡು. ನನ್ನಲ 2 ಕೋಟಿದಾತ್ 4 ಚಕ್ರ ಪೊಕ್ಕ ಬಾರಿ ಗಾಡಿಲೆಗ್ ಫಾಸ್ಟ್ಯಾಗ್ ಪಾಡ್ಯರೆ ಬಾಕಿ ಉಂಡೊಂದು ರಾಷ್ಟ್ರೀಯ ರಾಜಮಾರ್ಗ ಪ್ರಾಧಿಕಾರದ ಮೂಲ ತೆರಿಪಾದಂಡ. ಶ್ವಾಸಕೋಶ ಸೀಕ್ ಜೋರಾದ ಬೆಂಗಳೂರು ವೈದೇಹಿ ಆಸ್ಪತ್ರೆಡಿತ್ತಿನ ಪುತ್ತೂರು ಮೂಲದ ಸುಹಾನ ಐತಾರ ತೀರಿಯರ. ಪುತ್ತೂರು ಮಹಾವೀರ ಆಸ್ಪತ್ರೆಡಿದು ಅರೆನು ಝೀರೋ ಟ್ರಾಫಿಕ್ ಆಂಬ್ಯುಲೆನ್ಸ್ ಬೆಂಗಳೂರಿಗೂ ಕೊನ್ನದಿತ್ತೆರ. ಶ್ವಾಸಕೋಶ ಸೀಕಡ್ ನರಳೊಂದಿತ್ತಿನ ಪುತ್ತೂರು ಮೂಲದ ಸುಹನ ಐತಾರ ತೀರ್ತಿರು. ಸುಹನಗ್ ಶ್ವಾಸಕೋಶ ಸೀಕ್ ಜೋರಾದಿತ್ತನು ಅರೆನು ಎಸೇಸ ಝೀರೋ ಟ್ರಾಫಿಕ್ ಆಂಬ್ಯುಲೆನ್ಸ್ ಪುತ್ತೂರ್ದ ಮಹಾವೀರ ಆಸ್ಪತ್ರೆಡ್ದು ಬೆಂಗಳೂರದ ವೈದೇಹಿ ಆಸ್ಪತ್ರೆಗ್ ಸೇರ್ಸಾದಿತ್ತನು. ಕಾರುಣ್ಯ ನಿಧಿ ಕರ್ನಾಟಕ ಚಾರಿಟೇಬಲ್ ಟ್ರಸ್ಟ್ ಸುಹಾನಗ್ ಮರ್ದ್ ಒದಗಾವುನ ಜವಾಬುದಾರಿನ ದೆತೊಂದುಂಡು. ಸುಹಾನಗ್ ಆಪರೇಷನ್ ನಡಪಾಯರೆ ವೈದ್ಯರು ಕಾಲಾವಕಾಶ ಕೊರ್ದಿತ್ತಿರು. ಆಂಡ ಮರ್ದ್ ಫಲಿಪಂದೆ ಸುಹಾನ ತೀರ್ತಿರು. ಫೆಬ್ರವರಿ 14 ನಡು ರಾತ್ರಿಡ್ದೆ ಕುಡ್ಲ ಎಲ್ಪಿಜಿ ಅಟಲ್ ಗ್ಯಾಸ್ ಬಿಲೆನು ಕೇಂದ್ರ ಸರ್ಕಾರ ₹50 ಏರಾದಂಡ. ಅಂಚನೆ ತೈಲ ಬಿಲೆಲ ಏರ್ದಂಡ. ಕರಿನ 45 ದಿನೊಡ್ದು 18 ಸರ್ತಿ ಪೆಟ್ರೋಲ್ ಡೀಸೆಲ್ ಬಿಲೆ ಏರ್ದಂಡ. ಫೆಬ್ರವರಿ 14 ನಡು ರಾತ್ರಿಡ್ದೆ ಕೂಡ ಎಲ್ಪಿಜಿ ಅಟಲ್ ಗ್ಯಾಸ್ ಬಿಲೆನು ಕೇಂದ್ರ ಸರ್ಕಾರ ₹50 ಹೆಚ್ಚು ಮಲ್ತದಂಡು. ಫೆಬ್ರವರಿ 1 ಸರ್ತಿದ ಏರ್ತೆ ಆದುಂಡು. ಈ ತುಂಬು ಸಬ್ಸಿಡಿ ದಾಂತಿನ ಗ್ಯಾಸ್ ಬಿಲೆನು 4 ಮುಖ್ಯ ನಗರೊಳೆಡು ₹25 ಹೆಚ್ಚು ಮಲ್ತದಿತ್ತರು. ದಿಲ್ಲಿಡು 14.2 ಕಿಲೋತ ಗ್ಯಾಸ್ ಸಿಲಿಂಡರ್ ಬೆಲೆ ₹50 ಏರಾದು. ಇತ್ತೆ ಅವು ₹719 ₹759 ಮುಟ್ಟುದುಂಡು. ಸಬ್ಸಿಡಿ ದಾಂತಿನ ಗ್ಯಾಸ್ ಸಿಲಿಂಡರ್ ಬಿಲೆನು ತಿಂಗೊಳುಗರ ಏರಾವೆರು. ತೈಲ ಮಾರ್ಕೆಟ್ ಕಂಪೆನಿಲು ಬುಡಂದೆ ಆಜಿನೇ ದಿನಕ್ಕೂ ಸುಮಾರು 30 ಪೈಸೆ ಬೆಲೆನು ಹೆಚ್ಚು ಮಲ್ತದುಂಡು. ಬೊಕ್ಕ ಐತಾರ 4 ಮಹಾನಗರೊಳೆಡು ತೈಲ ಬೆಲೆ ಮಿತ್ತ ಮಟ್ಟ ಮುಟ್ಟುದುಂಡು. ಈ ನಡುಟು ಕೂಡ ಗ್ಯಾಸ್ ಬೆಲೆ ಏರ್ದಂಡು. ಗ್ಯಾಸ್ ಬೆಲೆ ಏರ್ನಂಚನೆ ತೈಲ ಬೆಲೆ ಏರ್ದಂಡು. ಬಜೆಟ್ ನಿರ್ಮಲಾ ಸೀತಾರಾಮನ್ ಕೃಷಿ ಸೆಸ್ಗಾದ ತೈಲ ಬೆಲೆ ಏರಾದಂಡು. ಗಿರಾಕಿಲೆಗೂ ಪುದೆ ಆಪುಜಿ ಪಂದು ಬಂದಿತ್ತರು. ಆಂಡ ಇತ್ತೆ ಮೆಲ್ಲ ಮೆಲ್ಲ ತೈಲ ಬೆಲೆ ಏರುಂದುಂಡು. ಕರಿನ 45 ದಿನಡ್ದು 18 ಸರ್ತಿ ಏರ್ದುಂಡು. ಈ ತಿಂಗೊಳ್ದು ಪೆಟ್ರೋಲ್ ಉತ್ಪತ್ತಿಲು 8 ಸರ್ತಿ ಬೆಲೆ ಏರಾದ. ಬೆಂಗಳೂರುಡು ಐತಾರ ಪೆಟ್ರೋಲ್ ಬೆಲೆ 30 ಪೈಸೆ ಹೆಚ್ಚಾದ. ಲೀಟರ್ಗೆ ₹99 ಪೈಸೆ ಆತಂಡು. ಡೀಸೆಲ್ಗೆ 31 ಪೈಸೆ ಹೆಚ್ಚಾದ. ₹83 81 ಪೈಸೆ ಆತಂಡು.
ರಾಜಸ್ಥಾನದ ಶ್ರೀ ಗಂಗಾನಗರಡು ಪೆಟ್ರೋಲ್ ಬೆಲೆ ಲೀಟರ್ಗೆ 99 ರೂಪಾಯಿ 29 ಪೈಸೆ ಏರ್ದುಂಡು. ಡೀಸೆಲ್ಗೆ 91 ರೂಪಾಯಿ 17 ಪೈಸೆ ಏರ್ದುಂಡು. ನರೇಂದ್ರ ಮೋದಿ ಸರ್ಕಾರವು ಬಿಲೆ ಪತ್ತದ ದಿಯರ ಸಾಧ್ಯ ಆತ ಜಾಪಂದು ಕಾಂಗ್ರೆಸ್ ಸೇರ್ದು ಎದುರು ಪಕ್ಷದ ಕುಲು ಹೋರಾಟ ಮಲ್ತದಿತ್ತರು. ಶ್ರೀ ಕಾಶಿಮಠ ಸಂಸ್ಥಾನದ ಮಠಾಧೀಶರು ಶ್ರೀಮದ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ದಿಗ್ವಿಜಯ ಮಹೋತ್ಸವ ಐತಾರ ಕುಡ್ಲಡ್ ನಡೆತಂಡ. ರಥಬೀದಿ ವೆಂಕಟರಮಣ ದೇವಸ್ಥಾನ ಉಡುಪಿದಾಡ್ನ ಯಾತ್ರೆ ಮಹಾಮಾಯೆ ದೇವಸ್ಥಾನ ಮಾರ್ಗ ಡೊಂಗರಕೇರಿ ನ್ಯೂಚಿತ್ರ ವೃತ್ತಾದ್ ರಥಬೀದಿ ದೇವಸ್ಥಾನಡು ಅಕೇರಿಯಾಡ. ಶ್ರೀ ಕಾಶಿಮಠ ಸಂಸ್ಥಾನದ ಮಠಾಧೀಶರು ಶ್ರೀಮದ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ದಿಗ್ವಿಜಯ ಮಹೋತ್ಸವ ಐತಾರ ಕುಡ್ಲದ ರಥಬೀದಿ ವೆಂಕಟರಮಣ ದೇವಸ್ಥಾನದ್ದು ಶುರುವಾದ ಮಹಾಮಾಯ ದೇವಸ್ಥಾನ ಮಾರ್ಗ ಡೊಂಗರಕೇರಿ ನ್ಯೂಚಿತ್ರ ವೃತ್ತ ಆದ ರಥ ಬೀದಿಡು ದೇವಸ್ಥಾನ ಮುಟ್ಟ ನಡೆತಂಡ. ದಿಗ್ವಿಜಯ ಯಾತ್ರೆಗೆ ಮಾರ್ಗಲಿಡು ಭಾರೀ ಸಿಂಗಾರ ಮಲ್ತಿದ್ದರು. ವೈದಿಕೀರ್ನ ವೇದಘೋಷ, ಕೇರಳದ ಚೆಂಡೆಮೇಳ, ಮಹಿಳಾ ಮಂಡಳಿ ಭಜನದೊಟ್ಟುಗೂ ಯಾತ್ರೆ ನಡೆತಂಡ. ಸುರುಕ್ಕು ಸ್ವಾಮೀಜಿಯರು ಸಂಸ್ಥಾನದ ವ್ಯಾಸ ರಘುಪತಿ ನರಸಿಂಹ ದೇವರನ್ನು ತೂದು ವೆಂಕಟರಮಣ ದೇವಸ್ಥಾನಕ್ಕೂ ಭೇಟಿ ಕೊರಿಯರು. ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮಂಡಳಿಡ್ದು ದೇವಸ್ಥಾನದ ಬುಕ್ಕ ಕುಟ್ಲದ ಸಮಾಜ ಬಂದುಳಿಡ್ದು ಸ್ವಾಮೀಜಿಯರಿಗೂ ಮಾಲಾರ್ಪಣೆ ಆಂಡ. ಊರ ಪರವೂರ ಜಿಎಸ್ಪಿ ದೇವಸ್ಥಾನಲಿನ ಭಜನಾ ಮಂಡಳಿದ ಕಾಶಿಮಠ ಸಂಸ್ಥಾನ ಶಾಖೆ ಮಟ್ಟದ ಪದಾಧಿಕಾರಿಗಳಿಡ್ದು ಮಾಲಾರ್ಪಣೆ ನಡೆತಂಡ. ದೇವಸ್ಥಾನದ ಮುಕ್ತೇಸರರು ಸಿಎಲ್ ಶೆಣೈ, ಪ್ರಶಾಂತ್ ರಾವ್, ರಾಮಚಂದ್ರ ಕಾಮತ್, ಶಾಸಕರು ವೇದವ್ಯಾಸ ಕಾಮತ್, ಜಿಎಸ್ಪಿ ದೇವಸ್ಥಾನ ಒಕ್ಕೂಟದ ಗುರುಕಾರ್ಯರು ಜಗನ್ನಾಥ ಕಾಮತ್, ಕೊಚ್ಚಿನ್ ತಿರುಮಲ ದೇವಸ್ಥಾನದ ಮುಕ್ತೇಸರರು, ಬೊಂಬಾಯಿ, ಡೆಲ್ಲಿ, ಕೇರಳ ಪ್ರದೇಶದ ದೇವಸ್ಥಾನಲಿನ ಪದಾಧಿಕಾರಿಗಳು ಸಮಾಜದ ಬಂಧುಲು ಪಾಲ್ದೆತ್ತೊಂಡರು. कमेंट्स पळयता ना तुमगेले कमेंट्स पुरो पळोवन खूश पावताच अशें ह्या नेर प्रसार आनीक मस्त वेळ जावचार आसा सिटी पॉयंटाक 7 गंटे देखून 10 गंटे चल्ल्यात सुमार 3 गंटे चल म्हणून जाल्यार भजन व्यास रघुपति त्रिकाल पूजन दास हरि गुरुले करताति भजन वेद पुराण
ಬನ್ಸ್ ಬೆಹರಿಂದ ನಿಲಿಟ್ ಕೆಲವು ಕೊಲ್ಲಿ ರಾಷ್ಟ್ರಲೆಡ್ ಕೊರೋನಾ ಲಾಕ್ಡೌನ್ ಪೊರ್ತುಡು ಅಂತರ್ಜಾಲಡು ಗಾನ ಕೋಗಿಲೆ 2020 ಪನ್ಪುನ ಸಂಗೀತ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ ಗೆಂದಿನಕ್ಲೆಗ್ ಇನಾಮ್ ಕೊರ್ಪುನ ಕಾರ್ಯಕ್ರಮ ದುಬೈದ ಆಲ್ಕಿಸಾಸ್ ಫಾರ್ಚೂನ್ ಗ್ರ್ಯಾಂಡ್ ಹೋಟೆಲ್ ನಡೆತನ ಬನ್ಸ್ ಬೆಹರಿನ್ದ ನಿಲೆಟ್ ಬೆಹರಿನ್ ಸೌದಿ ಅರೇಬಿಯಾ ಯುಎಇ ಕುವೈಟ್ ಕತಾರ್ ಬೊಕ ಒಮನ್ ದೇಶಗಳಿಗೆ ಮಾತ್ರೆ ಕೊರೋನಾ ಮಾಮಾರಿದ ಪೊರ್ತುಡು ಅಂತರ್ಜಾಲ ಮೂಲಕ ಅಟ್ಟನೆ ಮಲ್ತದ್ರ ಗಾನ ಕೋಗಿಲೆ 2020 ಪನ್ಪಿನ ಸಂಗೀತ ಕಾರ್ಯಕ್ರಮಟು ಗೆಂದು ನಕ್ಲಿಗ್ ಇನಾಮು ಕೊರ್ಪುನ ಕಾರ್ಯಕ್ರಮ ದುಬೈ ನಗರದ ಅಲ್ ಕಿಸಾಸ್ದ ಫಾರ್ಚೂನ್ ಗ್ರ್ಯಾಂಡ್ ಹೋಟೆಲ್ ತಕ್ಕ ಮಟ್ಟದ ಕಾರ್ಯಕ್ರಮ ಅಟ್ಟನೆ ಆದಿತ್ತಂಡು ಕಾರ್ಯಕ್ರಮಟು ಮಲ್ಲ ಬೆನ್ನೆರಾದ ಫಾರ್ಚೂನ್ ಗ್ರೂಪ್ ಆಫ್ ಆಡಳಿತ ನಿರ್ದೇಶಕರು ಯುಎಇ ತುಳು ಕನ್ನಡಿಗೇರನ ಮಹಾಪೋಷಕರು ವಕ್ವಾಡಿ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಪಾತಿರ್ದು ಬೆಹರಿನ್ ಪಂಟೆರ್ನ ಸಂಘೊಡ್ದು ಕರೋನಾ ಸಿಕ್ಕದ ಲಾಕ್ಡೌನ್ ಪೊರ್ತುಡು ಅಟ್ಟನೆ ಮಲ್ತದನ ಗಾನ ಕೋಗಿಲೆ 2020 ಪಂತನ ಕಾರ್ಯಕ್ರಮ ಗೆಲ್ಮೆಡು ನಡೆತದು ಈ ಪಂಥುಡು ಕೊಲ್ಲಿ ರಾಷ್ಟ್ರದ ಬಂಟ ಜೋಕ್ಲೆಗ್ ಹಿರಿಯರಿಗ್ ಪಾಲ್ದೆತೊನ್ನೆರೆ ಅವಕಾಶ ತಿಕ್ಕದಂಡು ಎಡ್ಡೆಪ್ಪು ಬಯಕವೆಂದ ಪಂಡೆರು ಬಂಟ ಸಂಘದವರು ಈ ಬಹರೀನ್ ಸೌದಿ ಅರೇಬಿಯಾ ಯುಎಇ ಕುವೈಟ್ ಕತಾರ್ ಹಾಗೂ ಒಮಾನ್ ಇಲ್ಲಿರುವಂಥ ನಮ್ಮ ಬಂಟ ಮಕ್ಕಳು ಹಾಗೂ ಹಿರಿಯವರಿಗಾಗಿ ಈ ಸಂಗೀತ ಸ್ಪರ್ಧೆ ಏರ್ಪಡಿಸಿಕೊಟ್ಟು ಅತ್ಯಂತ ಒಳ್ಳೆಯ ರೀತಿಯಲ್ಲಿ ನಡೆದಿದೆ. ಅದಕ್ಕೆ ಅಧ್ಯಕ್ಷರು ನನ್ನನ್ನು ಬಹರೀನ್ ಬಂಟ ಅಧ್ಯಕ್ಷರು ನನ್ನನ್ನು ಕೇಳಿದ್ದಾರೆ, ದಯವಿಟ್ಟು ಈ ದುಬೈ ಹಾಗೂ ಅಬುದಾಬಿಯಲ್ಲಿ 4 ಜನರ ವಿಜೇತರವರಿಗೆ ಪ್ರಶಸ್ತಿಯನ್ನು ನೀಡಬೇಕಂತ ಬಹರೀನ್ ಬಂಟ ಸಂಘದ ಪರವಾಗಿ ನಾನು ಪ್ರಶಸ್ತಿಯನ್ನು ನೀಡ್ತಾ ಇದ್ದೇನೆ. ಇನ್ನು ಮುಂದೆ ಕೂಡ ಬಹರೀನ್ ಬಂಟ ಸಂಘದವರು ಇದೇ ರೀತಿ ಕಾರ್ಯಕ್ರಮ ನಡೆಸ್ತಾ ಇರಲಿ. ನಮ್ಮ ಬಂಟರ ಮಕ್ಕಳು ಹಾಗೂ ಈ ಸಂಗೀತ ಕಲೆಯನ್ನು ಇನ್ನೂ ಕೂಡ ಒಳ್ಳೆಯ ರೀತಿಯಿಂದ ಮಾಡಲಿ ಅಂತ ಹೇಳಿ ನಾನು ಹಾರೈಸ್ತಿದ್ದೇನೆ. 12 ವರ್ಷ ಬೊಕ್ಕ ಮಿತ್ತದ ಪ್ರಾಯದ ಸುರೂತ ಇನಾಮು ಪಡೆಯಿನ ದುಬೈದ ವೈಷ್ಣವಿ ಅರುಣ್ ಶೆಟ್ಟಿ, ಮೂಜನೆ ಇನಾಮು ಗೆಂದನ ದೀಕ್ಷಾ ಶೆಟ್ಟಿ ದುಬೈ, ಐನೆಡೆದು 13 ವರ್ಷ ಪ್ರಾಯದ ಕ್ಲೆನ ಪಂತುಡು ಸುರೂತ ಇನಾಮು ಪಡೆಯಿನ ಸನ್ನಿಧಿ ವಿಶ್ವನಾಥ್ ಶೆಟ್ಟಿ, ದುಬೈ ಮುಕ್ಲೆಗ್ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಪ್ರಶಸ್ತಿ ಕೊರದು ಪರ್ಯಾದಿ ಮಲ್ತಿರು. ಕಾರ್ಯಕ್ರಮ ಅಟ್ಟನೆ ಮಲ್ತಿನ ವಿಶ್ವನಾಥ್ ಶೆಟ್ಟಿ ಎದ್ಕೊಂಡು ಸೊಲ್ಮೆ ಸಂದಾಯರು. ಮಸ್ಕತ್ ನಡತಿನ ಕಾರ್ಯಕ್ರಮಟ್ಟು ಒಂದುವೇ ಪ್ರಾಯದಕ್ಲೆನ ಪಂತುಡು ಗೆಂದದನ ಕಿಶನ್ ಶೆಟ್ಟಿ, ಮಸ್ಕತ್ ಶೈವಿ ಶೆಟ್ಟಿ ಮಸ್ಕತ್, ಹಿತರ್ ರಿತೇಶ್ ಶೆಟ್ಟಿ ಮಸ್ಕತ್ ಮುಕ್ಲೆಗ್ ಓಮನ್ ಬಂಟೇರ್ನ ಸಂಘದ ಮಹಾಪೋಷಕರು ಶಶಿಧರ್ ಶೆಟ್ಟಿ ಮಲ್ಲಾರ್ ಬೊಕ್ಕ ಭಾರತೀಯ ಸಾಮಾಜಿಕ ವೇದಿಕೆದ ತುಳು ವಿಭಾಗದ ಗುರ್ಕಾರ್ಯರು ರಮಾನಂದ ಎಂ ಶೆಟ್ಟಿ ಓಮನ್ ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಾಡಿದರು. ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನ ಸಂಚಲನಾ ಸೇವಾ ಟ್ರಸ್ಟ್ ಪಡುಮಲೆ ವತಿರ್ದು ಬ್ರಹ್ಮಕಲಶ ದುಂಬತ್ತ ಸಮಾಲೋಚನಾ ಸಭೆ ಐತಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಲ್ಯೋಡು ನಡೆತನ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಪಾಲ್ಗೊಂಡರ. ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನ ಸಂಚಲನ ಸೇವಾ ಟ್ರಸ್ಟ್ ಪಡುಮಲೆ ವತಿರ್ದು ಬ್ರಹ್ಮಕಲಶದ ದುಂಬುತ ಸಮಾಲೋಚನಾ ಸಭೆ ಐತಾರ ಕುಡ್ಲ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಜಯಸಿ ಸುವರ್ಣ ಸಭಾಭವನಡು ನಡೆತಂಡ. ಬ್ರಹ್ಮಕಲಶದ ಬಗೆಟ್ ದಿನ ನಿಘಂಟು ಮಲ್ಪುನ ಕಾರ್ಯಕ್ರಮಲಿನ ಬಗೆಟ್ ಸಭೆಟ್ ಚರ್ಚೆ ಮಲ್ತೇರು. ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನ ಸಂಚಲನ ಸೇವಾ ಟ್ರಸ್ಟ್ದ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಬುಕ್ಕ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಕಾರ್ಯಕ್ರಮಡು ಪಾತೇರಿರು. ಸ್ನಾನಕ್ಕೆ ಹೋದವರಿಗೆ ದಿನಪ್ರತಿ ಮಕ್ಕಳಿಲ್ಲ ನನಗೆ ದೇವರೇ ಅಂತ ಪ್ರಾರ್ಥನೆ ಮಾಡುವಾಗ ಸೂರ್ಯ ದೇವರನ್ನು ಪ್ರಾರ್ಥನೆ ಮಾಡ್ತಿದ್ರು. ಮೊಟ್ಟೆ ಸಿಕ್ಕಿದಂತಹ ಕಾಲಘಟ್ಟದಲ್ಲಿ ಆ ಮೊಟ್ಟೆಯನ್ನ ಸಿಕ್ಕಿತು, ಅದನ್ನು ಹಿಡ್ಕೊಂಡು ಅವರು ಮನೆಗೆ ಬರ್ತಾರೆ, ತನ್ನ ಮನೆಯ ಕಲೆಮಿಯಲ್ಲಿ ಇಡ್ತಾರೆ. 12 ದಿವಸಗಳ ನಂತರ ಆ ಕಲೆಮಿಯಲ್ಲಿ ಹೆಣ್ಣು ಮಗುವಿನ ಸ್ವರ ಕೇಳುತ್ತದೆ. ನೋಡುವಾಗ ಸ್ವರ್ಣದಂತಿರತಕ್ಕಂತಹ ಹೆಣ್ಣು ಮಗು ಆ ಕಲೆಮಿಯಲ್ಲಿ ಕೂಗುದು ಕೇಳುತ್ತದೆ. ಸಂತೋಷ ಆಗುತ್ತೆ ಮಕ್ಕಳಿಗೆ, ದಂಪತಿಗಳಿಗೆ. ಇದು ನಮ್ಮ ಯುವಕರಿಗೆ ಗೊತ್ತಿರಬೇಕು. ನಾವು ಕೋಟಿ ಚೆನ್ನಯ್ಯರಂದ್ರೆ ಅವರ ಕಥೆ, ಅವರ ನೀತಿ ಏನು ಘಟನೆ, ಯಾಕೆ ಜನ್ಮ ಆಯಿತು ಅದು ಗೊತ್ತಿಲ್ಲದೆ ಹೋದರೆ, ಇತಿಹಾಸ ಮತ್ತು ಚರಿತ್ರೆಯನ್ನು ಓದದೆ ಹೋದರೆ ನಾವು ಇತಿಹಾಸ ಚರಿತ್ರೆಯನ್ನು ನಿರ್ಮಾಣ ಮಾಡಲಿಕ್ಕೆ ಆಗುವುದಿಲ್ಲ ಅನ್ನೋದು ಅಂಬೇಡ್ಕರ್ನ ವಾದ, ಮಹಾತ್ಮ ಗಾಂಧೀಜಿಯ ವಾದ, ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ವಾದ, ಹಾಗೆ ನಮ್ಮ ವಿವೇಕಾನಂದರ ವಾದ. ಇತಿಹಾಸ ಚರಿತ್ರೆಯನ್ನು ಓದದವರಿಂದ ಯಾವತ್ತೂ ಕೂಡ, ಯಾವ ಕಾಲದಲ್ಲೂ ಕೂಡ, ಯಾವ ಸಂದರ್ಭದಲ್ಲಿ ಕೂಡ ಇತಿಹಾಸ ನಿರ್ಮಾಣ ಮಾಡಲಿಕ್ಕೆ, ಚರಿತ್ರೆ ನಿರ್ಮಾಣ ಮಾಡಲಿಕ್ಕೆ ಆಗುವುದಿಲ್ಲ ಅಂತ ವಿದ್ವಾಂಸರ, ಅಂತ ಚರಿತ್ರಾರರ, ಇತಿಹಾಸಕಾರರ ಚಿಂತನೆಗಳನ್ನು ಕೂಡ ನಾವು ಅರ್ಥ ಮಾಡಿಕೊಳ್ಳುತ್ತೇವೆ. ಕೋಟಿ ಚೆನ್ನಯ್ಯರು ನಮ್ಮ ಸಮಾಜಗಳು ಹುಟ್ಟಿನ ಚಿನ್ನ ವೀರ ಪುರುಷರು, ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆ ನಿರ್ದಿಷ್ಟಪಟ್ಟದು ತುಳುನಾಡದ ವೀರ ಪುರುಷರಾದ ಇಲ್ಲಿ ಮಾತಾ ಜಾತಿ ಧರ್ಮದಲ್ಲಿ ಎಲ್ಲ ಆರಾಧಿಸಲ್ಪಟ್ಟಣಿ ಪುಣ್ಯ ಪುರುಷರಲ್ಲಿ ಇನ್ನೇಕ ಜೀರ್ಣೋದ್ಧಾರದ ಸಂದರ್ಭ ಬ್ರಹ್ಮಕಲಶೋತ್ಸವದ
ಹೊರತು ನಮಗೆ ಮಾತಾಡಿಲ್ಲ ಅದು ಒದಗದಿದೆ. ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಗುರುಕಾರ್ಮೆ ವಹಿಸಾದಿದ್ದರು. ಪಡುಮಲೆ ಕ್ಷೇತ್ರದ ಆಡಳಿತ ಮುಕ್ತಸರರು ಸಿನಿಮಾ ಕಲಾವಿದರಾಯಿನ ವಿನೋದ್ ಆಳ್ವ, ಟ್ರಸ್ಟದ ಮರ್ಯಾದೆ ಗುರುಕಾರ್ಯರು ರಂಜನ್ ಮಿಚಾರ್, ರುಕ್ಮಯ್ಯ ಪೂಜಾರಿ, ಒತ್ತು ಗುರುಕಾರ್ಯರಾಯಿನ ಪದ್ಮನಾಭ ಕೋಟ್ಯಾನ್, ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ್ ಬೆದ್ರಾ, ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ ಮಿಜಾರ್, ಕರ್ನಾಟಕ ರಾಜ್ಯ ಪಿರವುರಿದಿನ ವರ್ಕಲಿನ ಆಯೋಗದ ಸದಸ್ಯರು ಕೆಟಿ ಸುವರ್ಣ, ಜಿಲ್ಲಾ ಪಂಚಾಯತ್ ಸದಸ್ಯರು ತುಂಗಪ್ಪ ಬಂಗೆರ, ವಿಜಯಕುಮಾರ್ ಸುರಕ್ಕೆ ಪಾಲ್ದೆ ತೊಂಡೆರು. ಎಡಪದವು ವ್ಯವಸಾಯ ಸೇವಾ ಸಹಕಾರ ಸಂಘ ನಿಯಮಿತ ಎಡಪದವು ಶಿಬ್ರಿಕೆರೆ ಕುಡ್ಲಾ ತಾಲೂಕು ಇಂದೆತ ಕುಪ್ಪೆಪದವು ಶಾಖೆದ ಸಜ್ಜಿ ಮಲ್ತಿನ ಸಮೃದ್ಧಿ ಕಟ್ವಣ ಉದಿಪನ ಲೇಸ್ ಅಂಗಾರಕಾಂಡೆ ಪತ್ತರೇಕು ಕುಪ್ಪೆಪದವು ಸಂಘದ ಕಟ್ವಣೋಡು ನಡಪುಂಡು. ಎಡಪದವು ವ್ಯವಸಾಯ ಸೇವಾ ಸಹಕಾರ ಸಂಘದ ಗುರುಕಾರ್ಯರು ನೀಲಯ್ಯ ಎಂ ಅಗರಿ ಗುರುಕಾರ್ಮಿಡ್, ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಡಾ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಸಮೃದ್ಧಿನ ಉದಿಪನ ಮಲ್ಪಿರಂದು ಪ್ರಕಟಣೆ ತೆರಿಪಾದೆರ. ಕೊರೋನಾ ಕಷ್ಟದ ಕಾಲೊಡ್ದು ಬೊಕ್ಕ ತಯಾರಾಯಿನ ಸುರುತ ತುಳು ಸಿನಿಮಾ ಗಂಜಾಲ್ದ ಫಸ್ಟ್ ಪ್ರೀಮಿಯರ್ ಪ್ರದರ್ಶನ ಐತಾರ ಕುಡ್ಲದ ಭಾರತ್ ಮಾಲ್ಡ್ ನಡೆತಂಡ. ಫೆಬ್ರವರಿ 14 ಈ ಸಿನಿಮಾ ಬಿಡುಗಡೆ ಆಯಿರುಂಡು. ತುಳು ಸಿನಿಮಾ ರಂಗ ಎದುರುತು ಒಂದು ಪುನಃ ಕೊರೋನಾ ಕಷ್ಟ ಕಾಲೊಡ್ದು ಬೊಕ್ಕ ಸುರು ತಯಾರಾಯಿನ ತುಳು ಸಿನಿಮಾ ಗಂಜಾಲ್ದ ಫಸ್ಟ್ ಪ್ರೀಮಿಯರ್ ಪ್ರದರ್ಶನ ಐತಾರ ಕುಡ್ಲದ ಭಾರತ್ ಮಾಲ್ಡ್ ನಡೆತಂಡ. ರೂಪೇಶ್ ಶೆಟ್ಟಿ ನಾಯಕರಾದ ಪುನಃ ಬೊಕ್ಕ ನವೀನ್ ಶೆಟ್ಟಿ ನಿರ್ದೇಶನದ ಈ ಸಿನಿಮಾ ಫೆಬ್ರವರಿ 14 ಬಿಡುಗಡೆ ಆಯಿರುಂಡು. ಪ್ರೀಮಿಯರ್ ಪ್ರದರ್ಶನಗೂ ತುಳು ಸಿನಿಮಾದ ಭಾರಿ ಅಭಿಮಾನಿಲು ಬತ್ತದಿತ್ತೀರ. ಭಾರಿ ಮೆಚ್ಚುಗೆ ತಿಕ್ಕದಂಡ ಅಂಚಾದ ಸಿನಿಮಾ ಕೂಟದ ಕ್ಲೆಗ್ ಖುಷಿ ಆತಂಡ. ಈ ಪೊರ್ತುಡು ರೂಪೇಶ್ ಶೆಟ್ಟಿ ಸುದ್ದಿ ಮಾಧ್ಯಮದ ಕ್ರೀಡಾಪ ತೆರೆದು ಸಿನಿಮಾದ ಗೆಲ್ಮೆಗೂ ಸಿನಿಮಾ ತೂಪಿನಕ್ಕೂ ಕಾರಣ ಮಾತಿರ್ಲ ಬತ್ತದ ಟಾಕಿಸಿಡೆ ಸಿನಿಮಾ ತೂಲೆ ಎಂದ ಕೇನೊಂದೆರ. ಸಿನಿಮಾ ದಟ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಸೊ ನಿಖಿಲ್ನ ರಿವ್ಯೂ ದಾದ ಅವೇಗ್ಲಿಗೆ ಮಸ್ತ್ ಇಂಪಾರ್ಟೆಂಟ್ ಶುರುಗಾದ ನಿಖಿಲಿಗೆ ಮಲ್ಲ ಒಂದು ಥ್ಯಾಂಕ್ ಯು ಸೋ ಮಚ್ ಬರ್ಬೇಕು ಜೋರಾನ ಚಪ್ಪಾಳಾಗ್ಲಿ ಮಧ್ಯ ನಿಖಿಲಿಗೆ ನಾಯಕನ ಮಾಡಿದ ಪ್ರತಿ ಊರಿಗೂ ಒಂದು ಪೋಡಿಗೆ ಲೈಕ್ మన ಕೊರೋನಾದ ಟೈಮ್ ಕೊರೋನಾ ಇವಾಗ ತುಳು ರಿಲೀಸ್ ಆಪುನಂಚಿನ ಸುರೂತ ಸಿನಿಮಾ 1 ವರ್ಷ ಆಯ್ಬೇಕ ಅಂದೆ. ಸೊ ಜನ ಬರ್ಪೇರ ಟಿಕೆಟ್ ಎತ್ತುಂದಿರ ಬರ್ಪೇರ ಅಂದೆ ಅಣ್ಣ ಈತ ಜನ ಬೈದರ ಪಂಡ ಆ ಒಂಜಿ ಸುರೂತ ಸಕ್ಸಸ್ ನೇನುವೆ ಐದು ಒಟ್ಟಿಗೂ ಸಿನಿಮಾ ತೂಲೆ ಒಂಜಿ ವಿಷಯ ಪಂಪಾನು ಈ ಸಿನಿಮಾ ತೂಲಗ ನಮ್ಮ ಒಂಜಿ ಫ್ಯಾಮಿಲಿ ಮೈಂಡ್ ಇದ್ದಿದ್ದು ಮಲ್ಪಿನಂಚಿನ ಸಿನಿಮಾ ಒಂಜಿ ಫ್ಯಾಮಿಲಿ ಪಂಡ ದಾದ ಅಂದೆ. ಈ ಪೊರ್ತುಡು ಸಿನಿಮಾದ ಇಡೀ ಕೂಟ ಪಾಲ್ದೆ ತೊಂದುಂಡು. The music, the background scoring was amazing. I mean the concept, the story, the dialogues, so good. Awesome, nice. Rupesh sir. Super itte. Comedy red. Red itte. Enjoyed madam movie. Very nice. ರೂಪೇಶ್ ಆಕ್ಟಿಂಗ್ ಇಷ್ಟ ಆಕ್ಟಿಂಗ್ ಲವ್ಲಿ ಆಕ್ಟಿಂಗ್ ಹೆಡ್ ಮೆಸೇಜ್ ಉಂಡು ಫಸ್ಟ್ ಆಫ್ ಆಲ್ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ ಹೊಸ ಕಾನ್ಸೆಪ್ಟ್ ಉಂದು ದಯಪಂಡ ಒಂಜೇ ಮೂವಿದ ಲೈನ್ ಸ್ಟೋರಿನ 3 hours ನೈಟರ್ ಸ್ಟ್ರೆಚ್ ಸೂಪ್ನ ಬದಲು 2 stories ಮಂತದ್ದು ಎಸ್ ಆ್ಯಂಡ್ ಬೋತ್ ಹ್ಯಾವ್ ಅ ಲಾಟ್ ಆಫ್ ವ್ಯಾಲ್ಯೂಸ್ ಇನ್ ಇಟ್. ಮೂವಿ ಮಸ್ತ್ ಪೊರ್ಲು ಬೈದಂಡು ಎಡ್ಡೆತ್ತುಂಡು ಕಾನ್ಸೆಪ್ಟ್ ಬಾರಿ ಎಡ್ಡೆತ್ತುಂಡು. ತುಳು ಸಿನಿಮಾದ ಟ್ರೆಂಡನ್ನು ಮುಂದುವರಿಸಿದರು, ಹೊಸ ಟ್ರೆಂಡನ್ನು ಹುಟ್ಟಾಕಿದ್ದಾರೆ. ರೂಪೇಶ್ ಟೀಮಿಗೆ ಶುಭಾಶಯಗಳು. ಇಟ್ ವಾಸ್ ಎ ಗುಡ್ ಮೂವಿ. ಎಡ್ಡೆ ಮೆಸೇಜ್ ಉಂಡು ಕಾರ್ ಮೆಸೇಜ್ ಎಡ್ಡೆ ಉಂಟು, ಎಡ್ಡೆ ಮೆಸೇಜ್ ಇತ್ತು, ಸೂಪರ್ ಇತ್ತು. ನ್ಯೂ ಅಟೆಂಪ್ಟ್ ಕಾಮಿಡಿ ಮೆಸೇಜ್ ಫುಲ್ ಜಾಲಿ ಸೂಪರ್ ಎಡ್ಡೆ ಕಾಮಿಡಿ ತಿನ್ ಬಗ್ಗೆ ಎಡ್ಡೆ ಮೆಸೇಜ್ ಇಲ್ಲ ಓಕೆ ಮಸ್ತ್ ಎಂಜಾಯ್ ಮಾಡ್ತಾ. ರೂಪೇಶ್ ಡೈರೆಕ್ಷನ್ awesome sir Amazing. What did you like the most? The entire movie was just superb. This is the first one. Superb with an acting on that. ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವುಪೂಂಜ ಜೋಡುಕರೆ ಕಂಬಳ ತಿರುವೈಲೋತ್ಸವ ಐತಾರ ಮುಗಿತಲಾಂಡ್ ಸುಮಾರು 137 ಪಾಲ್ದೆ ತಂದು ನಡತಿನ ಕಂಬಳದ ಅಕೇರಿಡ್ ಇನಾಮ್ಲಿನ್ ಪಟ್ಟಿಯರ್. ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವುಪೂಂಜ ಜೋಡುಕರೆ ಕಂಬಳ ತಿರುವೈಲೋತ್ಸವ ಐತಾರ ಮುಗಿತಲಾಂಡ್ ಸುಮಾರು 137 ಪಾಲ್ದೆ ತೊಂಡ ನೆಟ್ ಕನೆಪಲಾಯಿ ಎಗ್ಗೆಡು ಮೂಜಿ ಜೋಡು
ಅಡ್ಡಬಲಾಯಿ ಮೂಜಿ ಜೋಡು ಬಲ್ಲಹಿರಿಯ ಪದರಾಡು ಜೋಡು ನಾಯರಕಿರಿಯ ಪದ್ನುರ್ಂಬ ಬಲ್ಲಕಿರಿಯ ಪದರಾಡು ಜೋಡು ನಾಯರಕಿರಿಯ 81 ಜೋಡು ಏರುಕುಲಿತ್ತ ಕನೆಬಲಾಯಿಡು ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಒಂಜನೇ ಇನಾಮು ಬೊಳ್ಳಂಪಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ ರಡ್ಡನೇ ಇನಾಮು ಅಡ್ಡಬಲಾಯಿಡು ಬೋಳಾರ ತ್ರಿಶಲ್ ಕೆ ಪೂಜಾರಿ ಸುರೂತ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜೇಂದ್ರ ಶೆಟ್ಟಿ ಬಲ್ಲೇರಿಯ ವಿಭಾಗಡು ಕೋಳೂರು ಪೊಯ್ಯಲು ಪಿಆರ್ ಶೆಟ್ಟಿ ಸುರುತ ಇನಾಮು ಮಿಜಾರ ಪ್ರಸಾದ್ ನಿಲಯದ ಶಕ್ತಿ ಪ್ರಸಾದ್ ಶೆಟ್ಟಿ ರಡ್ಡನೇ ಇನಾಮು ಬಲ್ಲಕಿರಿಯರ್ನ ಎಗ್ಗೆಡು ವಾಮಂಜೂರು ತಿರುವೈಲ್ ಮಜಲ ಇಲ್ಲು ಸಂಜೀವ ಮೊಯ್ಲಿ ಒಂಜನೇ ಇನಾಮು ಚೊಕ್ಕಾಡಿ ಕಡಪಾಡಿ ದೇವಿಕ್ ಸಂತೋಷ್ ಶೆಟ್ಟಿ ರಡ್ಡನೇ ಇನಾಮು ನಾಯರ್ ಹಿರಿಯ ಎಗ್ಗೆಡು ಬೋಳದ ಗುತ್ತು ಜಗದೀಶ ಶೆಟ್ಟಿ ಸುರುತ ಇನಾಮು ಇರುವೈಲ್ ಗುತ್ತು ಪಾಣಿಲ ಬಾಡ ಪೂಜಾರಿ ರಡ್ಡನೇ ಇನಾಮು ನಾಯರ್ ಕಿರಿಯ ಎಗ್ಗೆಡು ಬೆದ್ರಾ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಶೆಟ್ಟಿ ಸುರುತ ಇನಾಮು ಸಿದ್ದಗಟ್ಟೆ ಪುಡುಂಬ ಪೊಸ ಇಲ್ಲು ಸರೋಜಿನಿ ಸಂಜೀವ ಶೆಟ್ಟಿ ರಡ್ಡನಿ ಇನಾಮ್ ಗೆಂದಿಯರ ಬಿನ್ನೆರ್ನ ಸೇರಿಗೆಡು ಗೆಂದಿನಕ್ಲಿಗ ಇನಾಮ್ಲೆನ್ ಪಟ್ಟಿಯರ ಸನಾತನ ನಾಟ್ಯಾಲಯದ ನಿಲೆಟ್ಟು ಸನಾತನ ಜ್ಞಾನಾಮೃತ ಕಾರ್ಯಕ್ರಮ ಐತಾರ ಕುಡ್ಲದ ಪುರಭವನೋಡು ನಡೆತಂಡ ಕರ್ನಾಟಕ ವಿಧಾನ ಪರಿಷತ್ ಸದಸ್ಯರು ಕೆ ಪ್ರತಾಪಚಂದ್ರ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ಸನಾತನ ನಾಟ್ಯಾಲಯದ ನಿಲೆಟ್ಟು ಸನಾತನ ಜ್ಞಾನಾಮೃತ ಕಾರ್ಯಕ್ರಮ ಐತಾರ ಬಯ್ಯಗ್ ಕುಡ್ಲದ ಪುರಭವನೋಡು ನಡೆತಂಡ ಕರ್ನಾಟಕ ವಿಧಾನ ಪರಿಷತ್ ಸದಸ್ಯರು ಕೆ ಪ್ರತಾಪ ಸಿಂಹ ನಾಯಕ್ ಗುರ್ಕಾರ್ಮೆ ವಹಿಸದಿತ್ತರ. ಮುಖ್ಯ ಬಿನ್ನೆರಾದ ಪುಳಿಂಚ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಪುಳಿಂಚ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಶ್ರೀಧರ ಶೆಟ್ಟಿ ಪುಳಿಂಚ ಕರ್ನಾಟಕ ಬ್ಯಾಂಕ್ದ ಸಹಾಯಕ ಮಹಾಪ್ರಬಂಧಕಿ ಸುಮನಾ ಘಾಟೆ ಪಾಲ್ದೆತ್ತೊಂಡಿರ. ಈ ಪೊರ್ತುಡು 2020 ಸಾಲುಡು SSLC ಬೊಕ್ಕ PUC ಪರೀಕ್ಷೆಡು ಸ್ವಲ್ಪ ಶೇಕಡೋರ್ಲ ಹೆಚ್ಚ ಮಾರ್ಕ್ ದಿತ್ತಿನ ಸನಾತನ ನಾಟ್ಯಾಲಯದ ವಿದ್ಯಾರ್ಥಿಗಳಿಗೆ ಮೆಚ್ಚುಗೆ ತೆರಿಪಾಂಡ. ಸನಾತನದಲ್ಲಿ ನಾವು ನಾಟ್ಯಕ್ಕೆ ಮಕ್ಕಳನ್ನು ಭರತನಾಟ್ಯಕ್ಕೆ ಸೇರಿಸಬೇಕಾದ್ರೆ ಅದೊಂದು ಖುಷಿ ಅಂತ ವಿಚಾರ ಅಂತ ಹೇಳಿದರೆ ಅಲ್ಲಿ ಕೂಡ ತುಂಬ ಅವರು ನೃತ್ಯಾಭ್ಯಾಸವನ್ನು ಸತತವಾಗಿ ಮಕ್ಕಳಿಗೆ ಕಳಿಸ್ತಾರೆ. ಇದರಿಂದ ಮಕ್ಕಳಲ್ಲಿ ಗಟ್ಟಿತನ ಬರುತ್ತೆ, ಏಕಾಗ್ರತೆ ಬರುತ್ತೆ. ಇದೊಂದು ತುಂಬ ಖುಷಿಯ ವಿಚಾರ. ಅದರೊಟ್ಟಿಗೆ ಆ ಈಶಾನ್ಯ ರಾಜ್ಯದ ಮಕ್ಕಳನ್ನು ಇಲ್ಲಿ ಕರೆತಂದು ಅವರಿಗೆ ಅತ್ಯುತ್ತಮವಾದ ಸಂಸ್ಕಾರವನ್ನು ಕೊಟ್ಟು ಅವಳ ಮಕ್ಕಳನ್ನು ಅವರು ಬೆಳೆಸುವುದೊಂದು ದೊಡ್ಡ ಅದೊಂದು ವಿಷಯ. ಅವರ ಸಂಯೋಜನೆಗಳು, ವಿಶಿಷ್ಟ ಪರಿಕಲ್ಪನೆಗಳು ನೀವೆಲ್ಲ ನೋಡಿದ್ದೀರಿ. ಸಮಯ ಪಾಲನೆಗೆ ಅವರು ಹೆಸರುವಾಸಿ. 5:15 ಅಂದರೆ ಕರಾರುವಾಗ್ ಇಲ್ಲಿ ಡ್ಯಾನ್ಸ್ ಶುರು ಆಯಿತು ಅಂತ ಲೆಕ್ಕ. ಇಂತಹ ಒಂದು ಸಂಸ್ಥೆ
ಇನ್ನಷ್ಟು ಎತ್ತರಕ್ಕೆ ಬೆಳಿಬೇಕು. ನಮಗೆ ಬಹಳ ಸಂತೋಷ ಅಂದರೆ ಶಾರದಾಮಣಿ ಮತ್ತು ಚಂದ್ರಶೇಖರ್ ಶೆಟ್ಟಿ ಅವರ ಮಗಳು ಶುಭಾ ಬಹಳ ದೊಡ್ಡ ಕಲಾವಿದೆಯಾಗಿ ಮೂಡಿ ಬರ್ತಾ ಇದ್ದಾಳೆ. ಲತಕ್ಕನ ಒಂದು ಒಳ್ಳೆಯ ಒಂದು ಈ ಸಂಯೋಜನೆಗಳು ಮತ್ತು ಅವರು ಮ್ಯಾನೇಜರಿಯಲ್ ಕೆಪಬಿಲಿಟೀಸ್ ಎಕ್ಸಲೆಂಟ್. ಅಂತಹ ಒಂದು ಮಾರ್ಗದರ್ಶನದಲ್ಲಿ ಈ ಸಂಸ್ಥೆ ಇನ್ನಷ್ಟು ಎತ್ತರಕ್ಕೆ ಬೆಳೆದು ಈಗಾಗಲೇ ತುಂಬ ಹೆಸರುವಾಸಿಯಾಗಿದೆ. ನಮ್ಮ ಟೀಚರ್ಗೆ ಸುಮಾರು ಪ್ರಶಸ್ತಿಗಳು ಬಂದಿದೆ. ಇದು ನಮ್ಮ ದೇಶದ ಮಟ್ಟದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಖ್ಯಾತಿಯನ್ನು ಇನ್ನಷ್ಟು ಗಳಿಸಬೇಕು. ನಮ್ಮ ಮಕ್ಕಳ ಬದುಕಿಗೆ ರೂಪವನ್ನು ಕೊಡ್ತಾ ಇರುವಂಥದ್ದು ಎಲ್ಲರ ಮಾತುಗಳಲ್ಲಿ ತಾಯಿಯ ಸ್ಥಾನದಲ್ಲಿ ನಿಂತು ಈ ಎಲ್ಲ ಚಟುವಟಿಕೆಗಳನ್ನು ಮಾಡ್ತಾ ಇದ್ದಾರೆ ಅಂತ ಹೇಳುವಂತಹ ಅಭಿಮಾನಪೂರ್ವಕವಾದಂತಹ ಮಾತು ಹೃದಯಾಂತರಾಳದಿಂದ ಬಂದಿದೆ ಅಂಥೇಳಿ. ಆದರೆ ಖಂಡಿತವಾಗಿಯೂ ಆ ಸೇವೆಗೆ ನಾವೆಲ್ಲ ಶಿರಬಾಗಿ ಅವರಿಗೆ ಧನ್ಯತಾಭಾವದ ಜೊತೆಗೆ ಕೃತಜ್ಞತೆಯನ್ನು ಹೇಳಲೇಬೇಕು. ಈ ಹಿನ್ನೆಲೆಯಲ್ಲಿ ಅವರು ಕರೆದಾಗ, ಯಾಕೆಂದರೆ ವೇದಿಕೆಯಿಂದ ನಾನು ಮಾತಾಡದೇ ಇರಬಹುದು, ಆದರೆ ಇಲ್ಲಿ ನಡೆಯುವಂತಹ ಚಟುವಟಿಕೆ ನಮ್ಮ ಊರಿಗೂ ಸನಾತನ ನಾಟ್ಯಾಲಯದ ತಂಡ ಬಂದಿದೆ. ಅವರು ನಮಗೆಲ್ಲ ಪ್ರೇರಣೆ ಆಗುವಂತಹ ರೀತಿಯ ಕಾರ್ಯಕ್ರಮಗಳನ್ನು ಇಲ್ಲಿ ನಡೆಸಿಕೊಟ್ಟಿದ್ದಾರೆ. ಸನಾತನ ನಾಟ್ಯಾಲಯದ ನಿರ್ದೇಶಕರು ಚಂದ್ರಶೇಖರ ಶೆಟ್ಟಿ, ವಿದುಷಿ ಶಾರದಾಮಣಿ ಶೇಖರ್ ಬೊಕ ವಿದುಷಿ ಶ್ರೀಲತಾ ನಾಗರಾಜ್ ಪಾಲ್ದೆತೊಂಡಿರ. ಪುದರ್ಪೊಯಿ ಕಟ್ವಣ ಕಟ್ಟುನ ಸಂಸ್ಥೆದ ಗಣೇಶ್ ಕನ್ಸ್ಟ್ರಕ್ಷನ್ ದ ಯಜಮಾನರು ಗಣೇಶ್ ಬಂಗೇರ ಗುರುನಗರ ಕುಡ್ಲ ಮೇರು ಐತಾರ ತೀರಿಯರ ಅರೆಗು 52 ವರ್ಷ ಪ್ರಾಯ ಆದಿತ್ತನ 42 ವರ್ಷಲಿಡ್ 6 ಬಿಲ್ಡರ್ ಬೊಕ ರಿಯಲ್ ಎಸ್ಟೇಟ್ ವ್ಯವಹಾರಡಿತ್ತೆರ. ಪುದರ್ಪೊಯಿ ಕಟ್ಟಣ ಕಟ್ಟುನ ಸಂಸ್ಥೆ ಗಣೇಶ್ ಕನ್ಸ್ಟ್ರಕ್ಷನ್ಸ್ ಜೆಬಿ ಗ್ರೂಪ್ ದ ಯಜಮಾನರು ಕುಡ್ಲ ಗುರುನಗರದ ಗಣೇಶ್ ಬಂಗೇರ ಐತಾರ ತೀರಿಯರು ಅರೆಗು 52 ವರ್ಷ ಪ್ರಾಯ ಆದಿತ್ತಂಡು 16 ವರ್ಷಲೆಡ್ದು ಗಣೇಶ್ ಬಂಗೇರ ಬಿಲ್ಡರ್ ಬೊಕ್ಕ ರಿಯಲ್ ಎಸ್ಟೇಟ್ ವ್ಯವಹಾರ ಮಲ್ತೊಂದಿತ್ತದು ಕ್ರೆಡಾಯ್ದ ಮಾಜಿ ಕಾರ್ಯಂತರರಾದಿತ್ತರು. ಎಯ್ಯಾಡಿದ ಶ್ರೀರಾಮ ಭಜನಾ ಮಂದಿರ, ರಾಮಾಶ್ರಮ ಅನುದಾನದ ಶಾಲೆ ಆಡಳಿತ ಮಂಡಳಿ, ಕೊಪ್ಪಲಕಾಡ್ ನಾಗಬನ ಬೊಕ್ಕ ಸಿಸಿಬಿತ್ತಲ್ ಬಂಗೇರ ನಾಗಬನತ ಗುರುಕಾರ್ಯರಾದಿತ್ತರು. ಬಿಲ್ಲವ ಚೇಂಬರ್ ಆಫ್ ಕಾಮರ್ಸ್ದ ಗುರುಕಾರ್ಯರಾದಿತ್ತಿನ ಗಣೇಶ್ ಬಂಗೇರ 23 ವರ್ಷಲೆಡ್ದು ಪದಂಗಡಿ ಗುರುನಗರ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಗುರುಕಾರ್ಯರಾದ ಸೇವೆ ಸಂದಾದರು. ಕಾವೂರು ಮುಲ್ಲಕಾಡದ ಶ್ರೀ ವಿಠಲ ರುಕುಮಾಯಿ ಭಜನಾ ಮಂದಿರದ 57ನೇ ವಾರ್ಷಿಕ ಭಜನೋತ್ಸವ ಫೆಬ್ರವರಿ 13 ಶುಕ್ರವಾರದಾನಿ ಕಾಂಡೆ ಆಜಿ 50 ಮೂಜೆಕ್ ಭಜನೆ ಶುರುವಾದ ಮನದಾನಿ ಕಾಂಡೆ ಮಂಗಳಾಚರಣೆ ಮುಗಿತಲಾಪುಂಡು. ಉದ್ಯಮಿ ಶ್ರೀ ಪ್ರಶಾಂತ್ ಪೈ ತುಡರ್ನ ಅರಳಾವೆರ ಅಂಚನೆ 20 ಕಾಂಡೆ 10 ಗಂಟೆರ್ದು 3 ಗಂಟೆ ಮುಟ ಮಂದಿರದ ವಟಾರಡು ಅನ್ನ ಸಂತರ್ಪಣೆ ನಡುಪುಂಡು ಪಣದು ಸಂಘಟಕರು ಪ್ರಕಟಣೆ ತೆರಿಪಾದೆರ. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು. ಫೆಬ್ರವರಿ 15 ಸೋಮವಾರ ನಡು ರಾತ್ರಿಡ್ದೆ ರಾಜ್ಯ ಮಾರ್ಗದ ಮಾತಾ ಟಾಲ್ ಗೇಟೆಡ್ ಫಾಸ್ಟ್ಯಾಗ್ ಕಡ್ಡಾಯ. ಎಲ್ಪಿಜಿ ಅಟಿಲ್ ಗ್ಯಾಸ್ ಬೆಲೆ ಏರ್ನ ಬೇರಿಕೆ, ತೈಲ ಬೆಲೆ ಏರೈನ ಕೇಂದ್ರ ಸರ್ಕಾರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಸಭಾಂಗಣಡು ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನ ಸಂಚಲನಾ ಸೇವಾ ಟ್ರಸ್ಟ್ ಪಡುಮಲೆತ ನಿಲೆಟ್ಟು ಬ್ರಹ್ಮಕಲಶದ ತುಂಬತ್ತ ಸಮಾಲೋಚನಾ ಸಭೆ. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ನಿಲಿಟ್ಟು ಕಾಶಿ ಮಠಾಧೀಶರು ಶ್ರೀ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯನ್ನ ದಿಗ್ವಿಜಯ. ಬಂಟ್ಸ್ ಬೆಹರಿಂದ ನಿಲಿಟ್ಟು ಕೊಲ್ಲಿ ರಾಶುಲೆಡು ಕೊರೋನಾ ಪೊರ್ತುಡು ಗಾನ ಕೋಗಿಲೆ ಅಂತರ್ಜಾಲ ಸಂಗೀತ ಕಾರ್ಯಕ್ರಮ. ದುಬೈಡು ಇನಾಮು ಕೊಡ್ಪುನ ಕಾರ್ಯಕ್ರಮ. ಎಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಗೆಲ್ಲ ಇತೇ ಪೊರ್ತುಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.